ಗೈಸ್ ಮುಕ್ಲ ಗುರ್ತೊಂಡೆ ಮಸ್ತ್ ಪಾಪ್ಯುಲರ್ ಕಪಲ್ಸ್ ಆತಿರಿತ್ತೆ ಅದ ಇತ್ತೆ ಫುಲ್ ನೆಟ್ಟಪುರ ಪಾಡುದೆ ಬ್ರಾಂಡ್ 100 ರೂಪಾಯಿದ ರೈನ್ ಕೋಟ್ ಐಟ್ ಚಂಡಿಲ ಪುಜೆರ್ದ ಆಲೇಜಿ ತೂಲೆ ಮಾವಿನ ಕಣ್ಣು ಬೊಬ್ಬುನಿಗೆ ಮರ್ಮಲಿನ ಕಡಪು ಓ ಮೇರ್ ಬುಲಿಪುನು ಬೊಡೆದಿ ಪೋಪುನ್ ಬಂದಿದ್ದು. Hello guys, welcome back to fun with Tanvi YouTube channel. ಯಾನಿಗ್ಲ ಮೋಕಿದ ತನ್ವಿ ಸುವರ್ಣ. ಸೊ ಯಾನಿನಿ ದೂರ ಪೋಂದುಲ್ಲ ಪಂಡ ಮದಿಮೆಗಂತೂ ಹತ್ತು ದಯ ಪಂಡ ಆಟಿ ಬತ್ತು ನನಗ್ಲೆ ಗೊತ್ತಿದ್ದಿನ ಪ್ರಕಾರ. ಸೊ ಮದಿಮೆ ಪೂರ ಇದ್ದಿದ್ದೆ ಅಂಚ ಯಾನ್ ಪೋಂದಿಪ್ಪುನು ಆಟಿ ತಮ್ಮನಾಗ ಆಟಿ ತಮ್ಮನ ಅಂದತೆ ಬಂತು ಆಟಿ ತಮ್ಮನ ಪೋಪುನ ಎನ್ನ ಮಾವಿನ ಮಗಲಲ್ಲತ್ತೆ ಕಸಿನ್ ಅಲ್ಲಿ ಅಶ್ವಿನಿ ಪಂಡದು ಅಲ್ಲ ಮದಿಮೆ ಆತನದ ಅಂಚ ಅಲ್ಲೆಲ್ಲೇ ತುಂಬಾರೆ ಪೋಪುನ. ಸೊ ಬಲೆ ಪೋಯಿ ನಿತ ಡೇನ್ಸ್ ಎಪ್ಪುಣ ತೂಕ ಎನ್ನೊಟ್ಟಿಗೆ ಎನ್ನ ಪೊಪ್ಪಲ್ಲೇರು. ಸೊ ಅದ ದಾದಾಂಡ್ಲೊಂಜಿ ರಡ್ಡು ಪಾತೆರ ಪನ್ಲೆ ದಾಲಜ್ಜಿ ಆಟಿಡೊಂಜಿ ಪೋಪುನ ಕ್ರಮ ಮದಿಮೆ ಆಯ್ನೆರ್ದು ಬೊಕ್ಕ ಆಟಿಡೊಂಜಿ 15 ದಿನ ಕುಳ್ಳರೆಲೆ ತೊಂಬರ್ಪುನ ಮದಿಮಾಲೆ ಒಂಜಿ ಕ್ರಮ ಉಂಡು. ಆ ಕ್ರಮ ಒಟ್ಟು ಎಂಕುಲ್ಲ ಒಂಜಿ ನಿತ್ತ ದಿನಕ್ಕು ಎನ್ನ ಮರ್ಮಾಲೆ ಮರ್ಮಾಲೆಲ್ಲೆ ತೊಂಬರ್ರೆ ಪೋಂದುಲ್ಲ ಅಂಚನೆ ನಿಕುಲ್ಲ ನಿಕಲ್ನ ಫ್ಯಾಮಿಲಿ ಡಿಯರಲ್ಲ ಪೋಯರೆ ಮದಿಮೆ ಆದಿತ್ತಂದಾಂಡ ನಿಕುಲ್ಲ ಒಂಜಿ ಆಟಿ ಕುಳ್ಳರೆಲ್ಲೆ ತೊಂಬರ್ರೆ ನಿಕುಲ್ಲ ಪೋಲೆ ಬೇಗ ಬೇಗಲೆ ತೊಂಬಲೆ ದಯಪಂಡ ಬರ್ಸ ಈ ಸರ್ತಿ ಜಾಸ್ತಿ ಉಂಡು. ಅಂಚನೆ ನಾಗರ ಪಂಚಮಿ ಬತ್ತನೆ ದಯಪಂಡ ನಿಕುಲು ಬೇಗಲೆ ತೊಂಬತ್ತಾರನಂದ ನಿಕುಲು ಬತ್ತಿನ ಪೊನ್ನಾಗ ನಿಕಲ ನಾಗರ ಪಂಚಮಿಗೆಲ್ಲ ಪೋಯರೆ ಆಪುನು ಐಕಾದ್ರ ಆಯ್ನಾತ ಬೇಗ ಅಂಚೆ ಎಂಕ್ಲೆಗೆಲ್ಲ ಅಂಜಿ ನಾಗರ ಪಂಚಮಿ ಉಂಡು ಅಂಚಲೆಲ್ಲ ತೊಂಬರ್ಪುಣ ಎಂಕ್ಲೆ ನಾಗರ ಪಂಚಮಿಗ್ಲ ಬರ್ರೆ ಆಪುಂಡ ಅತ್ತ ತಿಕ್ಕುಂಡಲೆ ಅಂಚ ಬಲೆ ಪೋಯಿ ನಿತ್ತಡೆ ಎಂಚೆಪುಂಟುಕ್ಕ ಬರ್ಸ ಬರುನುಂಡು ಗೈಸ್ ತೂಲೆ ಮಸ್ತ್ ಬರ್ಸ ಉಂಡು. ಅಂಚ ಎಂಕ್ಲೆ ಕಾರಡ್ ಪೋಂದುಲ್ಲ ಇತ್ತ ಬಿ ಸಿ ರೋಡ್ ಮುಟ್ಟ ಕಾರಡ್ ಪೋಪುನು ಬೊಕ್ಕ ಅಲ್ಪಡ್ದು ಗೊತ್ತುಜ್ಜಿ ಆಂಟಿ ನಕ್ಲು ಮಾಮಿ ನಕ್ಲು ಪೂರ ಉಲ್ಲೇರು ಅಕ್ಲೊಟ್ಟಿಗೆ ಪೋಪುನು ಎಂಚ ಪೋಪುನೊಂದು ಗೊತ್ತುಜ್ಜಿ ಪಂಡ ಗಾಡಿ ಟೆಂಪನ ಕಾರ ಗೊತ್ತುಜ್ಜಿ ಒಂಜಿ ವೇಳೆ ಕಾರ ಅಂಡ ಎಂಕ್ಲ್ ನೆಟ್ ಹಿಡ್ದೆ ಕಾರಡೆ ಪೋಪ ಅಂದುಲ್ಲ. ಎಂಕ್ಲು ಇತ್ತ ಬಿ ಸಿ ರೋಡ್ ಜತ್ತ ಅಕ್ಲನೊಟ್ಟಿಗೆ ಕಾರಡ್ ಪೋಪುನ ಅಕ್ಲು ಇತ್ತ ರಡ್ಡೆ ಜನ ಇಪ್ಪುನಿ ಅಂಚ ಎಂಕ್ಲು ಮೂಜಿ ಜನ ಉಲ್ಲ ಅಂದು ಎನ್ನ ಮಾಮಿ ಗೊತ್ತಿಲ್ಲತೆ ಆಯ್ತಲ್ಲಿ ಅಂಚ ಎಂಕ್ಲು ಮಾವಿನ ಮಗಕ್ಕೆ ಮದಿಮೆ ಆಯ್ತು ಅಂಚ ಅಕ್ಲಿಗೆ ವೆಯ್ಟ್ ಮಂತೊಂದುಲ್ಲ ಕಾರಂದು ಇದು ಬತ್ತೇರು ಪೊಪ್ಪ ಅಂಚ ವೆಯ್ಟ್ ಮಂತದ್ದು ಅಕ್ಲನೊಟ್ಟಿಗೆ ಪೋಪು ಎಂಕಲ್ ಕೋಡೆ ಕಾನ ಇಜ್ಜ ಗೈಸ್ ಅಂಕ ಕಾರಡ್ ಹೋಗ್ನೊಂದು ಕೊಡೆ ಆನ ಇಜ್ಜ ಅಂಚ ನಮ್ಮ ಪೋಪ ಎಂಕ್ಲು ಕೊಡೆ ಇದ್ದಾನೆ ಕಿಟ್ಟ ಮೂಲು ಬಿ ಸಿ ರೋಡ್ ಕೊಡೆ ದೇತನೊಂದಿಲ್ಲ ಮಲ್ಲ ಕೊಡೆ ಬೋಡಗೆ ಮಲ್ಲ ಬೋಡ ಅದಾಯಗ ಎಲ್ಲಿ ಅವು ವಾವ್ ಶೋಕುಂಡು ಎಡ್ಡೆ ಉಂಡಾತ ಇಂದು ಅವ ನಿರ್ಕಜೆ ಬತ್ತು ಜಾತ ಎಡ್ಡೆ ಬರ್ಪುಂಡು ಇಂದು ಕೋಡೆ. ಹಾ ಎಂಕ್ಲ ರಡ್ಡು ವರ್ಷ ಮುಟ್ಟೆ ಇತ್ತು ಒಂಜಿ ಕೋಡೆ. ಅರೆ ತುಳು ಬರ್ಪುಂಡ ಅಂಚ ಓಕೆ ತಿರ್ಲೆ ನಮ್ಮ ಒಂದು ಹೊಸ ಕೊಡೆ ತೊಂಡ ಅದೇ ಮಾಮಿಂದೇನು ಪಾತೊಂಡೆ ನಾನು ಹೊಸ ತೊಂಡೆ ಏತ್ ರೂಪಾಯಿ ಓಕೆ. ಸೊ ಎಂಕ್ಲಿತ್ತ ವೇಟ್ ಮಂತಂದಿಲ್ಲ ಕೊಡೆ ತೊಂದಾಂಡು ಎಡ್ಡು ಉಂಡು ಕೊಡೆ ಮಸ್ತ್ ಎಡ್ಡು ಉಂಡು ಇತ್ತೆ ಫುಲ್ ಟ್ರೆಂಡ್ ಅತೆ ಇಂದು ರೈನ್ ಕೋಟ್ಲ ಇತ್ತೆ ಫುಲ್ ನೆಟ್ಟಪುರ ಪಾಡುದೆ ಬ್ರ್ಯಾಂಡ್ 100 ರೂಪಾಯಿದ ರೈನ್ ಕೋಟ್ ಐಟ್ ಚಂಡಿಲ ಪುಜೆರ್ದ ಆಲೇಜಿ ತೂಲೆ ಇತ್ತೆ ನಿಕ್ಲೆ ತೂವೊಂದಿಪ್ಪು ಗಾಡಿಡ್ ಪೋನ ಪೂರ ಲೈನೆ ವಾಡುನು ಅಂತ ಕಮ್ಮಿದು ಸುಧಾರ್ ಕೊಡು ನಮ್ಮ ಮರಿಯಲ್ಲ ಅಂತ ಜಾಸ್ತಿ ಕಾಸ್ಟ್ಲಿ ಖರ್ಚು ಮಾಡ್ತಾರೆ ಬರಲಿ ಅಂತ ತೂಕ ಏ ಈರಾ ಆಯ್ ನಮಸ್ತೆ ಏನ್ ಪೋಡೆ ಎದುರುಗು ಕೋಡೆಗೆ ಗೊತ್ತಿದ್ಯಾ ಗೈಸ್ ತುಲೆ ಅತ್ತಿಗೆ ನನ್ನ ಬಡೆದಿ ಹಾಯ್ ಮೇರು ಕಮ್ಮಿ ಎನ್ನ ವ್ಲಾಗ್ ಇಡ್ತಾ ಇದ್ದೀನಿ ನಾನು ಎಂಕಾರ್ ತಿಕ್ಕಿನಿ ಎಂಕಾರ್ ಫಸ್ಟ್ ತಿಕ್ಕಿನಿ ಎಂಕ ತಿಕ್ಕದೇರು ಅಂಡ ಕಮ್ಮಿ ತಿಕ್ಕಿದೀನಿ ಫಂಕ್ಷನ್ ಪೂರ ಮೇರೆ ನೆರಡಕ್ಕೆ ಏನಾರ ಬಂದಿನಿ ನೀನಿ ಬರ್ತೀನಿ ಮಾತ ಫಂಕ್ಷನ್ ಪೋದು ಪೋದು ಸಮಾನ ಇರ್ಪೇರು ಎಂಕ್ ಅಲೆಗೊಂಜಿ ರಜೆ ತಿಕ್ಕುಜಿ ಅಲೆಗೊಂಜಿ ರಜೆ ತಿಕ್ಕುಜಿ ಅಂಚಿನಿ ಮೇರು ಬೈದೇರು ಬರ್ತೀನಿ ಆಕ್ಚುಲಿ ಗೊತ್ತೇ ಜಾನ್ ಮೇರು ಬರ್ಪೇರು. ಅನ್ಎಕ್ಸ್ಪೆಕ್ಟೆಡ್ ಅಂಚ ಇರಲಿ ಬೊಕ್ಕ ಎನ್ನ ಪಪ್ಪ ಎನ್ನ ಮಾಮಿ ಬೊಕ್ಕ ಅಲ್ಲ ಪಪ್ಪ ಎನ್ನ ಮಾಮಿ ಆಯ್ಕ ಬಂಗ ಸಿಂಕಲ್ನ ಗಾಡಿ ಮುಲ್ಪ ಬರಟ ಕೆಸರಡು ಕೆಸರಡು ದಲ ರಡ್ಡ ಬಾತೆರ ಅನ್ಲಿ ಪನ್ಪುಂದಾದ ಮುಳಿತೆ ಬಾಕಿ ಆತನ ಇತ್ತೆ ಬಡ ಬಡ ಒಂದುಂಡು ಪಾತೆರ ಪಂಜಿ ಬಾಕಿ ಆತನ ಗಾಡಿ ಕೆಸರಡು ಅನ್ಲಿ ದಲ ರಡ್ಡ ಪಾತೆರ ಒಂದು ಮದಿವಲ್ಲ ಪಪ್ಪ ನಮಸ್ತೆ ನಮಸ್ತೆ ಆತೆ ಆತೆ ಅರ್ನಾತೆ ಅಂಚ ಎಂಕಲ್ನ ಗಾಡಿ ಮುಲ್ ಕೆಸರಡು ಅವೆಂಚಿನ ಅಪ್ಪನು ತಾರ್ದನು ಇತ್ತ ಪೋಪ ಒಂಜಿ ನಿಮಿಷ ಇತ್ತ ಪೋಪ ಫುಲ್ ಸ್ಟಡಿ ಪೋಯಾ ಪೋಯಾ ಇಜ್ಜಿ ಇತ್ತ ಪೋಪ ಅಯ್ಯೋ ಪಿರ ಪಿರ ಪೋಡು ಇಜ್ಜಿ ಗೈಸ್ ಪೋತಿ ಜಂಕ್ಲೆ ಪೋಪ ಒಂಜಿ ನಿಮಿಷ ಚರಂಡಿ ಬರ್ದಾನ ಮನ್ಕೊಂಡು ಚರಂಡಿ ಸೈಡ್ ಒಂಚೂರು ಜಸ್ಟ್ ಜೈ ಬಜರಂಗ್ ಬಲಿ ಜೈ ಬಜರಂಗ್ ಬಲಿ ಪೋಯ್ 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 ಯೇ ಕಂಪ್ಲೀಟೆಡ್ ಅಂದ್ ಮುಲ್ಪ ಪೋರೆ ಮಸ್ತ್ ಬಂಗ ಒಂದು ಅಶ್ವಿನಿಗೆ ಬತ್ತದ ನೆಟ್ ಒಂತೆ ಕಲ್ಲು ಪಾಡ್ ಜರ್ಪೆರ ಇಜ್ಜನಿಕ್ ದಾದ ಅಂತ ನಿಲ್ಲಡ್ಕುಲು ಒಂದು ಆ ಇಂಕ್ಲು ಈತ್ ಬಂಗ ಬತ್ತದ ಅಂದ್ ಈತ್ ಬಂಗ ಬತ್ತದ ಪೂರ ಎಂಕ್ಲು ಬರೋದಿಲ್ಲ. ಅಯ್ಯೋ ನೆಟ್ಟ ಕೂಡ ಒಂಜಿ ಉಂಡು ತುಲಿ ಇಂಚಿ ಸೈಡ್ಗೆ ಬರಣ ಮುಲ್ಪ ಹೆಜ್ಜೆ ನಡ್ರೆ ಇಲ್ಲಿ ಬರ್ತಾನೆ ಅಕ್ಕಲ್ಲ ಒರಂಕದೆ ಬೈದಿನಲ್ಲ ಕಾರ್ ಕೆಸರಾತನ್ ಕಾರ್ ಚಕ್ರ ಭತ್ತ ಗೈಸ್ ಭತ್ತ ರೀಚ್ ಆಯ ಗೈಸ್ ನಮ್ಮ ಫೈನಲಿ ಅಲ್ಲೇ ಫೈನಲಿ ನಮ್ಮ ರೀಚ್ ಆಯ ಆಶುನ ಇಲ್ಲ ಆಶುನ ಇಲ್ಲ ರೀಚ್ ಆಯ ಬಟ್ ಆಶು ಎಂಕ್ಲೆನ್ ಎದುಕೊನರೆ ಬರೊಂದಿಜ್ಜ ಹಾಯ್ ವಿಪರ್ಯಾಸ ಅಲ್ಪೋದಿಲ್ಲದುಲ್ಲ ಕುಲ್ದಲ್ ಗೈಸ್ ತುಕನ್ಕ್ಲೆ ತೋಜಾವೆ ಬೊಕ್ಕ ಸ್ಟೈಲ್ ಅದು ಬರ್ಪೇರು ಕೂಡ ಚಿಯರ್ಸ್ ಎನ್ನ ಮುಗಿಂದು ಅಂದ್ ನಾಚಿಗೆ ಇಜ್ಜಿ ನಾನು ಮದಿ ಮದಿಮೆ ಅದು ಅಂದ್ ಇತ್ತೆ ನಾಚಿಗೆ ಅಂತಂದ್ರೆ ಅಮ್ಮ ಬೈಜ್ಜರು ಬೆಂಗಳೂರು ಬತ್ತುಂಡಿ ಮದಿಮೆ ಮದಿಮಾಲ್ ಮದಿಮೆ ಚಡ್ಡಿಡುಲ್ಲೇರು ಅಲ್ಲಿ ಎಂಕಲ್ ಬನ್ನ ಪಿದಡರೆ ಪೋತಲ್ ಪೂರ ಬಿನ್ನೆರ್ ಬತ್ತ ಬತ್ತದ ಕುಲ್ದಿನಿ ಮಾತ್ರ ದಾದೆಯವು ಮೊಕುಲ್ ದಾದನ ಆಟಿದ ಸ್ಪೆಷಲ್ ಪಂದು ಕೊಡ್ತೇರು ದಾದೆ ಅಶ್ವಿನಿ ನಿಡಲಗೆ ದಾದ ಪಾನ್ ಮೊಲ್ಡ ಪೋದು ಪೋದಕ್ಕೆ ಏನು ಆಯ್ತ ಅರೆ ಲೆಪ್ಪು ಕಾರ್ತಿಕ್ ಲೆಪ್ಪು ಒರ ಲೆಪ್ಪು ಓ ಅಪ್ಪಗ ಕೊರ್ಪುನಾ ಓ ಅಂದ ಅಂಚ ಬರುಂಡ ಬೋರ್ಡ್ ಬೊಕ್ಕ ಉಂತಲೆ ಗೈಸ್ ಮಕ್ಳನ್ನ ಗುರ್ತೊಂಡೆ ಮಸ್ತ್ ಪಾಪ್ಯುಲರ್ ಕಪಲ್ಸ್ ಆತಿರಿತ್ತೆ ಅದ ಅದ ಪಾಪ್ಯುಲರ್ ಕಪಲ್ ಎನ್ನ ಆಫೀಸ್ ಅಲ್ಲ ಇರ್ನ ಕಸಿನ್ ಉಂಟು ಯಾನು ಇರ್ನ ಕಸಿನ್ ಅಂದ ಎಂಕಲ ಮಸ್ತ್ ಜನ ಪಂಡೇರ್ ವಿಡಿಯೋಸ್ ಇನ್ಸ್ಟಾಡ್ ಫುಲ್ ಫೇಮಸ್ ಆಗ್ತೇರು ತುಲೆ ಗೈಸ್ ದಾದೆ ಅಂದ ಐಟೆ ಫೇಮಸ್ ಫುಲ್ ದಾದೆ ಎನ್ನ ಐಡಿ ಪನ್ಲೆ ಕಾರ್ತಿಕ್ ಕಾರ್ತಿಕ್ ದಾದಯ ಆಶು ಕಾರ್ತಿಕ್ ನಾರಾಯಣ ಕಾರ್ತಿಕ್ ನಾರಾಯಣ ಅಂದುಂಡು ಐಟ್ ಮಸ್ತ್ ವೈರಲ್ ಆತನ್ ಎನ್ನ ಮೆನ್ಷನ್ ಮನ್ಪೆರ ಅಪ್ಪುಜ ನೆಟ್ ಅಪ್ಪುಜ ದಾಯೆಗೆ ಅಂಚ ನೆತ್ತ ಸ್ಪೆಷಾಲಿಟಿ ಪನ್ಲೆ ದಾದೆ ದಾದಾ ಅಪ್ಪುಜಿ ಇರ್ನ ಮಂಡೆ ಬಾ ಬಂಜಿ ಜಿಂಜುಜಿ ತುಳು ಬೇರ್ನ ತುಳು ಒಂಚೂರು ಚೇಂಜ್ ಬಂಜಿ ಮುಟ್ಟಾಪುಜಿ ಬರ ಹೆಂಗ್ ಗೊತ್ತುಂಡು ಕೈಲಿಗೆ ಕೈ ಬಾರ್ದು ದೆಪ್ಪುನ ಕೈಲ ಕೈ ಬೇರ್ ಕೈ ಕೈ ಎನ್ನೆಡ್ದು ಎನ್ನೆಡ್ದು ಡೈರೆಕ್ಟ್ ಎನ್ನೆಡ್ದು ಡೈರೆಕ್ಟ್ ಏರು ಮಾರ ಯಾನ್ ಎನ್ನೆಡ್ದು ಎನ್ನೆಡ್ದು ದೆಪ್ಪೇರು ನೇನಿದಿ ಅದು ಎನ್ನೆಡ್ದು ಪಂಡದ ಆಂಡ್ ಬಲೆ ನೇಲಿನ್ ಪಾತಿರ್ ಪಾಲೆಯ What is your name? My name is Radha Krishna. My father name is Mandrappa. Oi, Radha Krishna. Hey Radhe. What is your mother name? My mother name is Radha Krishna. Our father atra. Oh bale. ಶಾಲೆಗೆ ಪಾರ್ದಿಲ್ಲ ವೇಸ್ಟ್ ಅಂಡೆ ಅವು ದಾದ ಗೊತ್ತುಂಡ ಆ ಲವೇ ಸ್ಲಾಂಗ್ ಇಡ್ ಪನ್ಪಲ್ my name is Saraswi my father name is Radha Krishna ಆ ಮಿಡ್ಲ್ ಅಡಿಗೆ ಎಂಡ ಅಪ್ಪುಜಾನ ಅದ ಲಕ್ಲೆ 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 ತುಚ್ಚಿದ ಏಕಕ್ಕೆ ನೋಡ್ಚಿ ತುಚ್ಚಲ್ಲ ಅದು ಬರ್ಪಾನ ಎಂಕ್ಲನೊಟ್ಟಿಗೆ ಎಂಕ್ಲನೊಟ್ಟಿಗೆ ಬರ್ಪಾನ ಎಂಕ್ಲನೊಟ್ಟಿಗೆ ಬರ್ಪಾನ ಎಲ್ಲೇ ಬಪ್ಪನ ಅದು ಟೆಲಿಕಾಸ್ಟ್ ಮಾಡುದಿಲ್ಲ ಸರ್, ನಾವು ತಗೊಂಡಿಡುದು ಮಾತ್ರ. ಇದು ಟಿವಿಯಲ್ಲಿ ನೀವು ಯೂಟ್ಯೂಬ್ ಅಲ್ಲಿ ಹಾಕ್ತಿದ್ದನ್ನು ಟಿವಿಯಲ್ಲಿ ನೋಡಿದಾಗ ನಾವು ಟಿವಿ ನೈನ್ಗೆ ಕೊಡುದು. ಈಗ Suvarna news, Tanvi Suvarna, Tanvi Suvarna, Suvarna news on ಮಾಡ್ತೀನಿ. ವಿಡಿಯೋ ಆನ್ ಅನ್ಪೇರು ತುಂಬೆ ಪಾತೆರೆ ಸುರು ಮನ್ಪೇರು ಬೊಕ್ಕ ಮದಿಮಲೆ ತುಂಬ ಮದಿಮಲ್ಲ ನನ್ನ ಮದಿಮಲ ಅತ್ತದ ಮದಿಮಲ ಅತ್ತ ಪರಬಾಲ್ ತಿಂಗಳ ಏಪ್ರಿಲ್ 3 ಮಂತ್ಸ್ ಅಣ್ಣ ನನ್ನ ಮದಿಮಲ ಅತ್ತು ಪರತ್ತಾಂಡ್ ಅಂಚ ಅಲ್ಲೆಲ್ಲ ತೊಂಪೋಪು ನಿಂಕ್ ಲಾಸ್ಟ್ ಟೈಮ್ ಆಟಿಗೆ ಮೆರ್ನಿಲ್ಲಡೆ ಹೋದಿತ್ತ ಮೆರೆನ್ಲೆ ತೊಂಪಾರು ಬರ್ಪೇಶ ಇರೆಲ್ಲ ತೊಂಬ ನಾಚಿಗೆ ಹಾಯ್ ಬೈ ಅಲ್ಲಿ ಏರಿಯಾ ನೇ ಏರಿಯಾ ಮೇನ್ ಬೋರ್ಡ್ ಅಪ್ಪುನು ಆ ಬನ್ಲೆ ಬೋರ್ಡದಿ ಬೋರ್ಡದಿ ಪೋಪುನತೆ ಅಪ್ಪುಲೆ ಎಲ್ಲಂಜಿ ಬರ್ಪೇರು ಆತನ ಒಂಜು ವಾರದ ಎಕ್ಸ್‌ಪೀರಿಯನ್ಸ್ ಆ ಒಂಜು ವಾರ ಎಕ್ಸ್‌ಪೀರಿಯನ್ಸ್ ಎಲ್ಲಂಜಿ ಅತ್ತೆ ಅತ್ತಿತ್ತೆ ಬೇಜಾರಾಪುಜೆ ಬೇಜಾರಾಪುನು ಓಲ್ ಗೊತ್ತೇ ರೂಮ್ ಉಡುಬೋದು ಯಾನೇ ಡ್ರೆಸ್ ದೆಕ್ಕೊಡು ಯಾನೇ ಮಾತ್ರ ದೆಕ್ಕೊಡು ಐಕ್ ಬೇಜಾರಾಪುನಿ ಮಾಮುದುಲೆ ಐಕ್ ಬೇಜಾರಾಪುನಿ ಉಲೆ ನಿಕ್ದಾಲ ಆಪುಜ ಅನಿಸುಜ ದಾಲ ಅನಿಸುಜ ಚೆಕ್ ಅಂಚ ಎಂಕಲೆ ತೊಂಪೋಂದಿಲ್ಲ ನೆ ಮುಲ್ಪ ಬಾಲೆ ಬುಲಿಪುನು ಅಲ್ಲೆ ಮೇರ್ ಬುಲಿಪುನು ಬೊಡೆದಿ ಪೋಪುನು ಬಂದಿದ್ದು ಇಂದು ಡಬ್ಬಿಂಗ್ ಆರ್ಟಿಸ್ಟ್ ಆಲ್ ಪೋಪುನೆ ಬುಲಿಪುನ ಚೆಕ್ ಅಂದ ಇಲ್ಲ ಬಲ ಪೋಯ್ ಬಲ ಪೋಯ್ ಬಲ ಬಲ ಪೋಯ್ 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 ಓಕೆ ಎಂಕಲ್ ಪೋಪುನ್ ಜಾರು ಚಪ್ಪೆ ಬಾಯ್ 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 ಅಣ್ಣ ಅಣ್ಣ ಬುಲಿ ಪೊರ್ಚಿ ಬುಲಿ ಪೊರ್ಚಿ ಬುಲಿಪೇರ್ ಬುಲಿಪೇರ್ ಕಣ್ಣುಬುರ ಕೆಂಪು ಫ್ರೀಡಮ್ ಯಾ ಏರೆಗ ಅರೆಗ ನಿಕ್ಕ ಅರೆಗನಿಕ್ಕ ಅಲ್ಲ ಖುಷಿ ಅಂದರೆ bye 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 bye. ಓ ಬಲೆ ಕುಲ್ಲುಗ ನಮ್ಮ ಗಾಡಿ ಪೂರ ಕುಲ್ತದೆ ಇತ್ತಶ್ವಿನಿಲ್ಲಲ್ಲ ತೇರು ಬಲೆ ಬಲೆ ಎಂಕ್ಲೋಡೆಗ್ ಮದಿಮೆ ಕಡಪುಡ್ರಿ ಇಷ್ಟನೇ ಇಜ್ಜಿ ಮಾರ ಅಲ್ಪ ಅಲ್ಪ ನಿಲ್ಕೊಂಡ್ ನಿಲ್ಕೊಂಡ್ ಬರ್ತೀರಿ ಬುಲಿ ಪೊರ್ಚಿ ಅನ್ನ ಬುಲಿ ಪೊರ್ಚಿ ಅರೆ ಗವ್ವೆ ಬೇಜಾರು ಅಂದ್ ನಮ್ಮ ಎದುರು ಪನ್ಪುನಲ್ಲ. ಓಕೆ ಹೆಂಗ್ ಕಲ್ಪಿತ ಇದೆಯಾ? ಅಯ್ಯೋ ಅಶ್ವಿನ್ ಅಲ್ಪ ತುಲ್ಲಯ್ಯ ಪಾಪ ನಿದ್ರೆ ಕಣ್ಣು ತೂಗೊಂದು ಸಮ ತಿಂದೇರು ಇತ್ತೆ ಆ ಒಂದಿಜ್ಜಿ ಪೊನ್ನೆ ಕಾರ್ತಿ ಬರೋಣ ಕಾರ್ತಿ ಆಯ್ನ ರಜೆ ಇಡ್ನು ಅಲ್ಲಿ ಬಂದೆ ಪೋಯ್ ಫ್ರೈಡೆ ಮದಿಮಲ ಮದಿಮಲ ಬಟ್ ಮದಿಮಲಯ ಕಾಂಡ್ ಮದಿಮಲ ಮಾತ ಮುಗಿಂಡಿದ್ದ ನನ್ನ ನನ್ನ ಮುಗಿಂಡ ನನ್ನ ಎಲ್ಲ ಮರ್ಯಾದೆ ತಿಕ್ಕುಚ್ಚಿ ಇಂದ್ರೆ ಲಾಸ್ಟ್ ಮರ್ಯಾದೆ ಆಟಿದ ತಮ್ಮ ಆಟಿದ ತಮ್ಮನ ಲಾಸ್ಟ್ ಇಯರ್ ನನ್ನ ಪುಂಡ ರಕ್ಷಣ ಆಟಿದ ತಮ್ಮನಿಗೆ ಇಂಕುಲ್ ರೀಲ್ಸ್ ಮಾಡ್ತಿದ್ದೀನಿ. ಅಪ್ಪ ದಾಲ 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 ರೆಸ್ಪಾನ್ಸಿಬಿಲಿಟಿ ಅಂದ್ರೆ ಮಿತ್ತೆ ಸ್ಟ್ಯಾಪ್ ಅಲ್ತದಿತ್ತ ಮರ್ಲಿರ್ಲಕ್ಕ ಗೈಸ್ ಮೆಸೇಜ್ ಬತ್ತದ ಒಂಜಿ ಒಂಜಿ ಚೂರು ಕೊಡ್ತಾ ಅಪ್ಪಗನೆ ಚೂರು ಓಕೆ ಗಾಯ್ಸ್ ಎಂಕ್ಲ ಜತ್ತದಿತ್ತ ಎಂಕ್ಲ ಗಾಡಿ ಪೋಪುನ ಬಿಸ್ರೋಡು ಬತ್ತ. ಸೊ ಬಾಯ್ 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 ಮಾಮಿಲ ಜಪ್ಪು ಸ್ಮೈಲ್ ಕ್ಯಾಪ್ಚರ್ ಬಾಯ್ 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 ಅರ್ನ ಅದೇ ಕುಡರ ಪ್ರಮೋಷನ್ ಅಂಚ ತೂಲೆ ಅರ್ನ ಇನ್ಸ್ಟಾ ಐಡಿ ಅದಾದೆ ಪುದರ್ ಬಂದ್ಲೆ. ಓಕೆ ಐನು ನಿಂಗೆ ಸತ್ಯ ಅರ್ಥ ಓಕೆ ಅರ್ನ ಲೆಕ್ಕೊಡು ಸ್ಟೇ ಹೆಲ್ದಿ ಅವೇ. Okay okay insta fun with Tanvi ಮದ್ವೆ ಮದ್ವೆ ಕೈಲ ಮರತದಲ್ಲೇನ ಚಾನ ಓಕೆ ಗೈಸ್ ಎಂಕ್ಲ ಆಟಿ ತಮ್ಮನ ಅಣ್ಣನ್ ಎಂಕ್ಲು ಫೋನ್ದುಲ್ಲ ಎಂಕ್ಲು ನಾಟಿ ಇಲ್ಲಡೆ ಫೋನ್ದುಲ್ಲ. ಸೊ ಇನ್ನಿತ್ತ ಬ್ಲಾಗ್ ಇದ್ದೆ ದಾಲ ಫನ್ ರುಂಡೆ ಪಪ್ಪ ದಾಲಜಿ ಹೋಯ ಗಟ್ಟಿಟ್ಟು ತಿಂದ ಆಟಿದ ಲೆಕ್ಕೋಡು ಕೆಲವು ಮಾತ ವಿಶೇಷ ಮಾತ ಕೆಲವು ತಿಂದ್ರೆ ಇತ್ತನ ಕಣ ಮಾತ ತಿಂದದ್ದು ಇತ್ತೆ ಪಿರ ಬರೋದಿಲ್ಲ. ಆಟಿ ಪುದ್ದಾರ ಆಟಿ ಪುದ್ದಾರ ಬಣ್ಣ ಜಕ್ಕಳ ಒಂಜಿ ಕ್ರಮ ಉಂಟು ಅಲ್ಪ ದಕ್ಕಣ ಆ ಕ್ರಮ ಉಂಟು ಉಂಟು ನಮ್ಮ ಊರುಡು ಮುಲ್ಪ ಮಾತ ಉಜ್ಜಿ ಕೊರ್ರೆ ಅಂಡ್ ಅಕ್ಕಲು ಕೊರ್ಪಿನ ಒಂಜಿ ಅದರ ಒಂಜಿ ಮಲ್ತದೆ ಮತ್ತೆ ಒಂಜಿ ಪೊಸತ್ತು ತಿಂದ ಎಡ್ಲಾಗಿತ್ತು ತಿಂದ್ರೆ ತಿಂದದ್ದು ಒಣಸಾದ್ ಬರೋದಿಲ್ಲ. ಅಂಚ ನಿನ್ನಿತ್ತ ಬ್ಲಾಗ್ ಇದ್ದೆ ಮುಗಿತು ಅಂಚ ಎನ್ನ ಬ್ಲಾಗ್ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಅಂಚನೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. Okay, stay tune for next blog. Bye bye.